ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನಿತ ರೆಸಿಪಿ ಹದಾತ ಬಂಗುಡೆ ಮೀಂದ ಖಾರ ಖಾರ ಆಯ್ನ ಒಂಜಿ ಕಜ್ಜಿಪು ಮಲ್ಪುಗಾಂದ ಏರು ಮಾತ ಏನ ಚಾನಲ್ ನನ್ನಲ್ಲ ಸಬ್ಸ್ಕ್ರೈಬ್ ಮಂದಜರು. ಪ್ಲೀಸ್ ಫ್ರೆಂಡ್ಸ್ ಸಬ್ಸ್ಕ್ರೈಬ್ ಮನ್ಪಲೆ, ಅಂಚನೆ ನಿಕಲ ಫ್ರೆಂಡ್ಸ್ ನೋಟಿಗೆ ಶೇರ್ ಮನ್ಪಲೆ, ಅಂಚನೆ ಈ ವಿಡಿಯೋ ಇಷ್ಟ ಆಂಡ ಐಕೊಂಜಿ ಲೈಕ್ ಮನ್ಪಲೆ. ಸೊ ಇನ್ನಿತ ನಮ್ಮ ಈ ವಿಡಿಯೋನ ಸ್ಟಾರ್ಟ್ ಮಲ್ಪುನ ದುಂಬು ನಿಕ್ ದಾದ ಮಾತ ಇಂಗ್ರೀಡಿಯೆಂಟ್ಸ್ ಬೋಡೊಂದು ಡೈರೆಕ್ಟ್ ಆದಿಯಾನ ಪನ್ಪೆ. ಸೊ ಒಂಜಿ ಮಿಕ್ಸ್ ಜಾರ್ಗೆ ತೊಂದೆ ಐಕ್ ನಮ್ಮ ರೆಡ್ ಚಿಲ್ಲಿ ಪಾಡೊನ್ಗ, ಅಂಚನೆ ಪೆಪ್ಪರ್ ಪಾಡೊನ್ಗ ನೆಟ್ಟೆ ಅವೇನು ಯಾನು ಡ್ರೈ ರೋಸ್ಟ್ ಮಂತೊಂದಿಜ್ಜಿ ಡೈರೆಕ್ಟ್ ಮಸಾಲನೆ ರೋಸ್ಟ್ ಮಲ್ಪಂದನೆ ಪಾಡೊಂದುಲ್ಲ. ಅಂಚನೆ ಟರ್ಮರಿಕ್, ಕೊತ್ತಂಬರಿ ಬೀಜ, ಜೀರಿಗೆ, ಒಂಜಿ ರಡ್ಡ್ ಮೆತ್ತೆ ಒಂದಿನ ಮಾತ ಐತೆ ಪಾಡದು ಒಂದ್ಸಲ ಪೌಡರ್ ಮಂತ್ ಗೆತೊನ್ಗ. ಇತ್ತ ಪೌಡರ್ ಆಯ್ ಬೊಕ್ಕ ತಾರೈದ ತಾರೈನ್ ಪಾಡೊನ್ನೆ. ಈ ತಾರೈನ ಆ್ಯಡ್ ಮಂತಿ ಬೊಕ್ಕ ಒಂಜಿ ತುಂಡು ನೀರುಳ್ಳಿ, ರಡ್ಡ್ ಎಸಳು ಬೆಳ್ಳುಳ್ಳಿ, ಅಂಚನೆ ಒಂಜಿ ಚೂರು ಪುಳಿ. ನಿಕ್ಕಲ್ನ ಮೀನ್ದ ಪ್ರಮಾಣ ತೂದು ನಿಕ್ಕುಲು ನಡೆ ಮಸಾಲ ಗೆತೊನ್ನೆ. ಅಂಚನೆ ಇತ್ತೆ ನಿಕ್ ನೀರು ಬೋಡಾಯ್ನತ ಪಾಡ್ದು ನಿಕ್ಕಲು ಬ್ಲೆಂಡ್ ಮಂತ್ ದಿವೊನ್ನೆ. ಇತ್ತೆ ಮುಲ್ಪ ಯಾನು ಒಂಜಿ ಮಣ್ಣದ ಬಾಜನೆ ಗೆತೊಂದೆ. ನಿಕ್ ಯಾನು ಆನಿಯನ್ ಪಾಡುವೆ, ಅಂಚನೆ ಕಾಯಿ ಮುಂಚಿ, ಅಂಚನೆ ಶುಂಠಿ ಒಂದಿನ ಮಾತ ಪಾಡ್ದು ನೀಟಾದ ಫ್ರೈ ಮಂತೊಂದೆ. ಸೊ ಮೀನ್ದ ಕಜ್ಜಿಪು ಇತ್ತಂಡ ಬೇತ ವಾ ಕಜ್ಜಿಪುಲ ನಮಕ್ ಬೋಡು ಪಂದಿಜ್ಜಿ ದಾಯಪಂಡ ಮೀನ್ದ ಕಜ್ಜಿಪು ಇತ್ತಂಡ ನಮಕ್ ರಡ್ಡ್ ಬಟ್ಟಲು ಮನಸ್ಸು ಮಲ್ಪೊಲಿ. ಅವಲ ಮಣ್ಣದ ಬಾಜನಡ ಮಂತಂಡ ಹೆಲ್ತ್ಗ್ಲ ಎಡ್ಡೆ ಆ್ಯಂಡ್ ಟೇಸ್ಟ್ ವೈಸ್ಲ ಎಡ್ಡೆ ಇಪ್ಪುನೊಂದು ಪನೊಲಿ. ಅಂಚನೆ ನೆಟೆ ಯಾನು ಮಸಾಲ ಆಯಿಲ್ಡ್ ಒಂತ ರೋಸ್ಟ್ ಮಂತೊಂದುಲ್ಲ. ಸೊ ಒಂದಿತ ನೀಟಾದ ರೋಸ್ಟ್ ಮಂತಿ ಬೊಕ್ಕ ಮಿಕ್ಸಿ ಮಲ್ದಿನ ಜಾರುಡೆ ಯಾನು ನೀರು ಆ್ಯಡ್ ಮಂತೊಂದುಲ್ಲ. ನಿಕ್ಲೆಗ್ ನೀರ್ದ ಪ್ರಮಾಣ ಪಂಡ ನಿಕ್ಕಲ ಮಸಾಲ ಏತ್ ಬೋಡು ಆವೆನ್ ತೂದು ನೀರ್ದ ಪ್ರಮಾಣನ ಆ್ಯಡ್ ಮಂತೊಂದುಲ್ಲೆ. ನೆಕ್ಕಿತ್ತೆ ನಮ್ಮ ಉಪ್ಪು ಪಾಡ್ಗ ಉಪ್ಪು ಸೇರ್ಪಾಯಿ ಬೊಕ್ಕ ಒಂದು ಲಾಯ್ಕಾದ ಬಾಯ್ಲ್ ಆವೋಡು ಒಂದು ಎಡ್ಡೆ ರೀತಿಡ್ ಕೊದ್ದಿ ಬೊಕ್ಕ ನಿಕ್ಕ ನಮ ಫ್ರೆಶ್ ಆದ ಗೆತೊಂದಿನ ಬಂಗುಡೆ ಮೀನು ನೀಟಾದ ಕ್ಲೀನ್ ಮಲ್ತ್ ದೀತಿನ ನೆಕ್ ಆ್ಯಡ್ ಮನ್ಪುಗ. ಏಪಲ ಮೀನ್ದ ಕಜ್ಜಿಪು ಟೇಸ್ಟ್ ಬರ್ಪಿನೇ ಮೀನು ಫ್ರೆಶ್ ಆದಿತ್ತಂಡ ಐತ ಟೇಸ್ಟ್ಲ ಭಾರಿ ಶೋಕು ಉಪ್ಪುಂಡು. ಒಂದು ಅಂತೂ ಬಾಯ್ಲ್ಡ್ ರೈಸ್ ತೋಟಿಗೆ ನಮ್ಮ ವನಸ್ ಮಂತಂಡ ಕುಡರ ವನಸ್ ಮಲ್ಪೊಡುಂದೆ ನಿಕ್ಲೆಗ್ ಫೀಲ್ ಆಪುಂಡು. ಸೊ ತುಳುನಾಡಡು ಮೀನು ತಿನ್ನೋದು ಮಕ್ಕಳು ಏರುಳ್ಳಿ ಇರ್ಪಲ್ಲೆ. ಸೊ ಥ್ಯಾಂಕ್ ಯು ಗೈಸ್ ಫಾರ್ ವಾಚಿಂಗ್.